ಮಸ್ತ್ ದಿನದ ಪಕ್ಕ ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಒಂಜಿ ದಿನದ ವಿರಾಮ ಕೊಡ್ತದೆ. ಅಂಗಾರೆ ಓವೆ ಹೊಸ ಕೊರೋನಾ ಕೇಸ್ ಪತ್ತೆ ಆತಿಜಿ. ದಕ್ಷಿಣ ಕನ್ನಡ ಜಿಲ್ಲೆಡು ನಿರಂತರ ಏರೊಂದು ಪುನಃ ಕೊರೋನಾ ಪ್ರಕರಣ ರಾಜ್ಯಡು ದಾಖಲೆ ಮಟ್ಟಡು ಏರಿಕೆ ಆಗುವುದುಂಟು. ರಾಷ್ಟ್ರ ಮಟ್ಟಡು 1 ಲಕ್ಷದ ಹೆಚ್ಚಿಗೆ ಏರಿಕೆಯಾದ ನನ್ನ ದಾದನ ಪನ್ಪುನಾಡೆ ಮುಟ್ಟಾಗಿ ಏತದನು. ಜನಕುಲು ತಂಕಲ್ನ ಜಾಗ್ರತೆಡು ಎಚ್ಚರಿಕೆಯನ್ನು ತಂಕುಲೆ ಮನ್ಪಡಾತದು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಕೊರೋನಾ ಒಂಜಿ ದಿನದ ಮಟ್ಟಿಗೆ ಒಂತ ವಿರಾಮ ಕೊಡ್ತುಂಡು. ಸತತ ಏರಿಕೆಡಿತಿನ ಕೊರೋನಾ ಅಂಗಾರೆ ಪತ್ತೆ ಆತಿಜಿ. ಆಂಡ ಇಂದು ಸಮಾಧಾನದ ವಿಷಯ ಆತು. ಅಲ್ತರದು ಮುಲ್ತರದು ಬಂಡದು ಜನಕುಲು ಬರೋಂದೇ ಒಳ್ಳೆಯರು. ಬರ್ಪುಣಕಲ್ನ ಪೈಕಿಡು ಕೆಲವರೆಗೆ ಕೊರೋನಾ ಇತ್ತಿನೇ ಗೊತ್ತಾವಂದೆ ಅವೆಲ್ಲ ಒಟ್ಟಿಗೆ ತಂದು ಬರ್ಪೇರು. ರಾಜ್ಯಡು ಇನ್ನು ದಾಖಲೆ ಸಂಖ್ಯೆದ ಕೊರೋನಾ ಪ್ರಕರಣ ಪತ್ತೆ ಆತನು. ಒಟ್ಟು 149 ಜನಕ್ಕೆ ಕೊರೋನಾ ದೃಢ ಆತನು. ಈ ವರದಿ ಮುಟ್ಟಾಗಿ ರಾಜ್ಯಡು ಕೊರೋನಾ ಸೋಂಕಿತರ ಸಂಖ್ಯೆ 1395 ಏರಿಕೆ ಆತನು. ಇಂದೆಟ್ಟು 811 ಜನ ಚಿಕಿತ್ಸೆ ಪಡೆಯೊಂದುಳ್ಳರು. 543 ಜನ ಚಿಕಿತ್ಸೆ ಪಡೆದು ಬಿಡುಗಡೆ ಆತರು. ದಕ್ಷಿಣ ಕನ್ನಡ ಜಿಲ್ಲೆಡು ಒಟ್ಟು ಕೊರೋನಾ ಸೋಂಕಿತರ ಸಂಖ್ಯೆ 54 ಉಂಡು. ಈ ಪೈಕಿಡು 32 ಜನ ಚಿಕಿತ್ಸೆ ಪಡೆಯೊಂದುಳ್ಳರು. ಕೊರೋನಾ ಮಹಾಮಾರಿದ ದೂರ ಉಪ್ಪೊಡಾಂಡ ನಮ್ಮ ದೇಹದ ರೋಗ ನಿರೋಧಕ ಶಕ್ತಿನ ಹೆಚ್ಚಿಸಾವಡು. ಅಂಚಿತ್ತಿನ ಮರ್ದು ಆಹಾರ ತೆನಸು ಮುಖ್ಯ ಆದುಪೊಡು. ಅವೇ ತೊಟ್ಟಿಗೆ ನಮ್ಮ ಜಾಗ್ರತೆ ನಮಡ ಉಪ್ಪೊಡು.